ಸಿದ್ದರಾಮಯ್ಯ ಪನ್ ಪಂಡಿಂಚ ಪನ್ ಪೇರು ಹೂವಿನ ಬಾಡದ ಒಡೆರಿ ಕಪಳಕ್ಕೆ ಯಾರವರು ಯಾರಿಗೂ ಕಾಡದತ್ತೆ ಆಡಿದ ಶಾಲಿನಲ್ಲಿ ಉಡಿದ ಪ್ರಾಣದಂತೆ ಬಂದೆ ನೀನು ನೀ ಬಂದ ಮೇಲೆ ಮಾತೆ ಇದ್ದೇನು ಸೂಪರ್ ವಿನಯ್ ಗುರುಜಿನ ಮನ್ಪಡೆ ವಿನಯ್ ಗುರುಜಿನ ಮನ್ಪಲೆ ಅರೆ ತುಳುಟ್ಲ ಪಾತಿರಲಿ ಪನ್ ಆ ರೀತಿನಂಟೆ ತುಳುಟ್ಟು ಪಾತಿರ್ಜಿಂಡಲ್ಲ ತುಳುಟ್ಟು ಪಾತಿರಲಿ ವೈಜ್ಞಾನಿಕವಾದ ಮನಸ್ಸಲ್ಲಿ ಎಡ್ಡೆ ಆಲೋಚನೆ ಪೂರ ಇತ್ತಂದಾಂಡ ఆయన మనసులో ఎడ్డేప్పుడు అవి పోపినించిన వేల సరి ఇప్పుడు మనసు ఎన్నుండు ఎదురుదై పాతిరినాక అవి సరిచ్చి అవి సరి ఉప్పు నిజవాద నిన్న ఆలోచన సరి మొక్క అవి పాతిరండు గురు ಹಿರಿಯರು పంతిన కారు వైపునే అప్పల కారు తలపనే ఉప్పోయింది సరే కారు తట్టింటి అవి సరి సరి అయిన పాత్ర అವು అడిగే లాజిక్ విద్య అది నిజవాదల లాజిక్ కల్పనప్పు ఒక ఆయన భయపడదు పనిపే ఎన్న విచారించాను అయికోస్కರ ತಪ್ಪು ಮಲ್ಪಂದ ಎಡ್ಡೆ ರೀತಿ ಇಡ್ಲ ತಿಳಿಪಾವಲಿ ಪನ್ಪೇನೆ ಒಂಜಿ ತೋಜ್ಪಾವಲಿ ಒಂಜಿ ಕಲಾವಿದನ ಗುಣ ಅದು ಪ್ರಶಾಂತೇರು ಪನ್ರಿ ಉಂಡೆ ಅಂಪಲ್ಲ ಒಡೆ ನಂಬರ್ ಕಡಪಡ್ದಾರೆ ಆರು ಬೊಕ್ಕೊರಿಯ ಕಡಪ ಜಿನಿವರಿಯನ್ನ ನಾಳ್ದು ಪತ್ತೊಂದಿಲ್ಲ ದಿಗ್ಭ್ರಮೇಣ ಎಂಕ್ ದಿಗ್ಭ್ರಮೇಣ ನಿಜವಾದಲ್ಲ ದೇವರು ಮೆಚ್ಚಿನ ಹೆಂಚಿನ ಕೆಲಸ ಮನ್ಪಡು ಅಂಪಲ್ಲ ಮನ್ಪುನಾಗ ಪೂರ ಭಗವಂತನ ಪಾದಗ ಅವು ಪ್ರೇರಣೆ ಏರಿಗಾಪೇನೆ ಯಾರು ನಿಜವಾದಲ್ಲ ಕನ್ನಡ ಪಾತಾ ಇರ್ತೀನಿ ಯಾರು ನಿಜವಾದ ತುಳುಟು ಪಾತಾ ಇರ್ತೀನಿ ವೈರಲ್ ಅವಡಂತ ಜನಕ್ಲಿಗೆ ಇಷ್ಟ ಅವಡಂದ ಏನೆಲ್ಲಾರೇನು ಟಾರ್ಗೆಟ್ ಮಂತದ್ದು ಪಾತೇರುಲೆತ್ತವು ನಿಜವಾದ ದೇವರಂಜಿ ಕೊಡ್ತೀನಿ ಟ್ಯಾಲೆಂಟ್ ಆತೆ ಅವೇನು ಯೂಸ್ ಮನ್ಪಡು ನಮ್ಮ ಓಲ್ ಯೂಸ್ ಮನ್ಪಾರೆ ಹಾಕೊಂಡು ಅವಳು ಯೂಸ್ ಮನ್ಪಡು ಮಲ್ಪಂದಿನ ಜಾಗೆಗೆ ಯೂಸ್ ಮನ್ಪಾರೆ ಅವರ ಬಲ್ಲಿ 4 ಜನಕ್ಕೆ ಇಷ್ಟ ಅವಡ ಹಾಗೆ ಬಿರಿಯಲ್ಲಿ ತೋಚ್ಪಾದ ದೂಷಣೆ ಮಲ್ಪಲಕ ಮಲ್ಪರ ಬೆಲೆ ಹಾಗೆ ದೇವರನ್ನ ಪ್ರೇರಣೆ ಅಪಜಂತ ಒಂದು ವಿನಯ್ ಗುರುಜಿನ ಸ್ಟೈಲ್